ಬಲ್ಪು ಚಾ ಬರ್ರಿ ಜಾಸ್ತಿ ಪೂರ ಖಾಲಿ ಅಂడి ಹೋದ್ರೆ ನೀರು ಬರ್ದತ್ತು ಅವನ ಖಾಲಿ ಅಬ್ಬ ಸ್ಪ್ರೈಟ್ ಇತ್ತು ಅವಲ ಖಾಲಿ ಅವನ ಖಾಲಿ ಅಬ್ಬ ಅವು ಕೆಂಪುದ ಬಾಟ್ಲಿ ಸ್ಪ್ರೈಟ್. ಹಲೋ ಫ್ರೆಂಡ್ಸ್, ನಮ್ಮ ನಮ್ಮ ನಿಜವನ ನೆಚ್ಚಿನ ಸುಜಿತ್ ಕಡಬೌಳ್ಯರು ಮೆರುಜೆ ಮೆರುಜೆ ಎಡ್ಡೆ ಆಯಿನಂಚಿನ ಸಣ್ಣ ಪ್ರಯತ್ನ. ಯೂಟ್ಯೂಬ್ ಚಾನಲ್ ಮಾಡ್ತಾರೆ ಮಂಗಳೂರು ಸುಜಿತ್ ಅಂತ. ಒಂಜಿ ಫ್ರೆಂಡ್ಸ್ ನಮ್ಮ ಸಪೋರ್ಟ್ ಮಾಡ್ತಾರೆ. Subscribe, like, and- ಆ channel. So Bangalore Sujith YouTube channel subscribe ಮಾಡ್ಲಿ. ಹೌದಾ? ಪಾಡು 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 ಪಾಡು. Thank you. Thanks Thank to you. all the guys, the Thank you. bikers who helped us. Thank you, thank you Thank so you. much. It was a wonderful adventure. Friends, welcome back to Mangalore Sujith YouTube channel. ಎಂಚೊಲ್ಲರ್ ಪೂರಕ್ಲ? ಸೊ ಒಂದಿತ್ತೆ ನಮ್ಮ ಬಿಸಿಲೆ ಘಾಟಿಗೆ ಪೋಂತುಲ. ಒಂದು ಪಾರ್ಟ್ 2 ವಿಡಿಯೋ. ಸೊ ಏರನ್ಲ ಪಾರ್ಟ್ 1 ವಿಡಿಯೋ ಏರನ್ಲ ತೂತಿಜ್ಜಾರ್ ಪಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ತಿಪ್ಪೆ. ಸೊ ಐಟ್ ಪೋತು ನಿಕ್ಲೆ ತೂವೊಲಿ. ಸೊ ನಮ್ಮ ಜವನೆರ್ ಪೂರ ನಮ್ಮ ಪೋಂತುಲ್ಲ ಪಟ್ಲ ಹಿಲ್ಗ್ ಬಲೆ ಪೋಯಿ. ಮಳಲಿ ಫಾಲ್ಸ್ ಉಂಡು, ಬಟ್ ನಮಕ್ ಪೋರ ಆಪುಜಿದ ಇನ್ನೊಂದ. ಆಪುನ ತೂವಲಿ ಪ್ಲೇಸ್ ಒಂಜಿಂದು ಅಲ್ಲಿ. ಇದಕ್ಕೆ ಎಂಚ ಪುದರ್? ಮಾವನವರು, ಮಾವನ ಊರು, ಮಾವನವರಿಗೆ ಒಂದು ಸೂಪರ್ ಉಂಡು. ಗ್ರೀನರಿ ಆತು, ಪ್ಲೇಸ್ ಪೂರ ಕ್ಲೈಮೇಟ್ ಒಂಜಿ ಚಿಲ್ಲ ಆತುಂಡು. ಬಸ್ಸಲ ಬಸ್ಸಲ ನಿತ್ತುಂಡು. ತೂವಲಿ place, one of the super place. ಎಂಕಲ ಪೂರ ಕಾಲೇಜ್ ಅವನೇರು ಪೂರ ಬರವಂತ ಇಪ್ಪ ಇದೆ ಅಪ್ಪಗ ಅಪ್ಪಗ. ಪಂಡ ಈ ವರ್ಷ ಮಾತ್ರ ಕಮ್ಮಿ, ಪಂಡ ಕೊರೋನಾ ಅತ್ತ. ಈ ನನ್ನ ವರ್ಷ ಒಂಜಿ ಒಂಚರ್ ತೀರ ಬರ್ಪನಿ. ಇಂದಿತ್ತೆ ನಾನು ಫೈನಲ್ ಇಯರ್, ಈಗ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಬತ್ತಿದ್ದ. ನಾನು ಅಂಚನೆ ಬರ್ರಾಪುನ ಗೊತ್ತುಜ್ಜಿ. ಈಡೆಗೆತ್ತನ ಜುರು ಘಾಟ್ ಕಮ್ಮಿ ಅಪ್ನದ ಘಾಟ್ ಸೆಕ್ಷನ್. ದೀಪಕ್, ಈಡೆಗೆತ್ತನ ಘಾಟ್ ಸೆಕ್ಷನ್ ಕಮ್ಮಿ ಅದ. ವಾಡಿ ಬ್ಯೂಟಿ ಸ್ಪಾಟ್ ಊಟ ಭಯಂಕರ ಟರ್ನ್, ಮೂಲ ಟರ್ನ್ ಉಂಡು. ಬೊಕ ಮೂಲು ಚೂರು ಫಾಗ್ಲ ಕಮ್ಮಿ, ಕ್ಲಿಯರ್ ಉಂಡು ಚೂರು ಪ್ಲೇಸ್. ಆ ಬೈತ ಲಾರಿ. 11:45, 11:45 ಆನಿಗೆ ಗಂಟೆ. ನಮ್ಮ ಇತ್ತೆ ವ್ಯೂ ಪಾಯಿಂಟ್ ಸುಮಾರು ಇಂಚಿ ಬತ್ತ ಬಿಸಿಲ ವ್ಯೂ ಪಾಯಿಂಟ್ ಇಡ್ತು. ನಾನು ಒಂಜಿ ಸಾಧಾರಣ ಉಂಡು ಪಟ್ಲ. 6-7 ಕಿಲೋಮೀಟರ್ ಜಾಸ್ತಿ ಆಯ್ತಾ? ಅದಾ, 6-7 ಕಿಲೋಮೀಟರ್ ಜಾಸ್ತಿ ಇತ್ತು ಪಟ್ಲ ಇರ್ತದೆ. ಬರ್ಸ ಬಿಡ್ತೀವಿದ್ದೆ. ಅಂದು. ಬರ್ಸ ಉಂಟೆ ಬರಡು, ಬರ್ಸ ಬತ್ತಿನ ಕಳೆ ಇತ್ತು ಒಂಜಿ. ಅದಾ. ಪ್ರಾಕೃತಿಕ ಮೈ. ಆಂಡ ಐನಂಜಿ ಎಡ್ಡೆ ಬರ್ಸ ಇಪ್ಪುನ ಎಡ್ಡೆ ಅಂಕಲ. ಹಾ, ಬರ್ಸ ಇಪ್ಪುನ ಅಂಕಲ ಎಡ್ಡೆ ಒಂಜಿ ಜಾಲಿ ಅಲ್ತದ ಬಸ್ತ ಬೈಕ್. ಆಂಡ ಇದು ವಿಡಿಯೋ ಬರ ಇದ್ದ ಇಂದಂಡ. ನಮ್ಮ ಮೊಬೈಲ್ ವಾಟರ್ ಪ್ರೂಫ್ ಅತ್ತು. ದುಂಬು ದೀಪಕಡ ವಾಟರ್ ಪ್ರೂಫ್ ಮೊಬೈಲ್ ಇತ್ತು. ಎಸ್ ಎಸ್ ಎಸ್. ಆಂಡ ಅವು ನೀರಿಗೆ ಹೋತು ಆಲಾಂಡಿಗೆ. ಅಂದು ವಾಟರ್ ಪ್ರೂಫ್ ಮೊಬೈಲ್ ಇತ್ತನಿಗೆ, ಅವು ಇಂದೆಗ್ ನೀರಿಗೆ ಊರ್ತು ಆಲಾಂಡಿಗೆ. ಅಪ್ಪ ಇಂಚಿನ ಮೊಬೈಲ್ ಅವು ಬಾರಿ ಎಡ್ಡೆ ಮೊಬೈಲ್ ಆತಿಪ್ಪ ಅವಾಗ. ನಿಜವಾದ ಕೊರಡು ಬಂಡ ಬಿಸ್ಲೇಕ್ ನಿಜವಾದ ಇಂಚಿನ ಗಾಡಿ ಪ್ರದೇಶ ಬರ್ಸ ಪತ್ರ ಮಾತ್ರ ಒಂಜಿ ಕಲೆ ಇಜ್ಜ ನಾವು ಖಂಡಿತವಾದ ಕಲೆ ಇಪ್ಪುಜಿ. ಅದ. ಬಿಸಿಲು ಮನ್ಪುನ ಪ್ರತಿಯೊಂಜಿ ದಿಕ್ಕು ಇಪ್ಪುಂಡು. ಆಂಡ ವಾತಾವರಣ ಬರ್ಸ ಬತ್ನಗನೇ ಒಂಜಿ ಐತ ಕಲೆ ಬರ್ತದೆ. ಆಂಡ ಈ ಬಿಸ್ಲಿಗ್ ಬರ್ಸ ಬತ್ನ ಖಂಡಿತವಾದ್ಲ 100% ಕಲೆ ಉಂಡು. ಅವು ಇತ್ತೆ ತೋಜೊಂದುಂಡು ನಮಕ್. ಚೂರು ಬರ್ತಾನಿತ್ತು ಚೂರು ಚಲಿಲ್ಲ ಅದ. ಎಸ್ ಎಸ್ ಚಲಿಲ್ಲ ಭಯಂಕರ ಉಂಟು. ಅಂಡ ಆ ಸುಂದರ್ಜಿ ಈ ಟೈಮ್ ಮಾತ್ರ ಮಾತ್ರ ಈ ಒಂಜಿ ಸೂಪರ್ ಪ್ಲೇಸ್ ನಮ್ಗೆ ಗೊತ್ತಾಪುನ ಒಂಜಿ ಎಂಜಾಯ್ಮೆಂಟ್ ಮಲ್ಪರ ಆಪುನ ಅದ. Super feel feel ಮಲ್ಪರ feel ಮಲ್ಪರ ಈ ಒಂಜೆಲ್ಲ ಅನುಭವಿಸ್ತಾರ ಅದ. ಈ ಒಂಜೆಲ್ಲ ಅನುಭವ ಪಡ್ರ ಎತ್ತರ ಸೆಕೆ ಸೆಕೆನೆ ಮಾಡಿದ್ರೆ ನಮ್ಮ ಕುಲು ಕುಲುಲ್ಪ ಆಂಡ ಸೆಕೆ ಬತ್ತಲ್ಲ ಮುಲ್ಪ ಸೆಕೆ ಇತ್ತ ಟೈಮ್ ಮುಲ್ಪ ಚೂರು ಕೋಲ್ಡ್ ಕೋಲ್ಡ್ ಇಪ್ಪುಂಡು ಅದ. ಇಪ್ಪುಂಡು ಆಂಡ ಬಟ್ ಆತ್ ಮಲ್ಲ ಎಕ್ಸ್ಪೀರಿಯನ್ಸ್ ಗೊತ್ತಾವ ಇತ್ತೆದಾತ್ ಇಪ್ಪುಜಿ ಈ ಬರ್ಸ ಬತ್ತನ ಅದ. ಇದು ನಿಜವಾಯಿನ ಪ್ರಾಕೃತಿ ಅದ. ಇದು ನಿಜವಾಯಿನ ಪ್ರಾಕೃತಿ ಬಟ್ ನೇಚರ್ ಪನ್ಪದ ಒಂದು ನಿಜವಾಯಿನ. ಹೂ ಅಲ್ಲಿ ತೂವಲಿ ಇದಿಲ್ಲ ಎಂಚ ಉಂಡು place, super place. ಪೂರ ಜವನೇರು ಪೂರ ಒಲ್ಲೇರು ಬೇತೆ ಬೇತೆ ದೂರ ದೂರ ಬತ್ತನಲ್ಲ ಅಲ್ಪ ಅಲ್ಪ ಪೂರ ಟೂರಿಸ್ಟ್. ಹಾಂ ಅವು ನಮ್ಮ ನಿಂಡಿ ಅದ, ನಿಂಡಿಲ ಸುಜಿಲ. ಹಾಂ ಯಾರು ಐಕ್ ಮಂಡೆ ಚಾನ್ಸ್ ಕೊಡಂದೆ ನಮ್ಕಿತ ಅವರ ಹಾಸನ ಒಟ್ಟ ಓಡಲ್ಲ ಹೋಗ್ತಾರೆ. ಪಂಡ ಮೈಲೇಜ್ ಇರ್ಪುಂಡದ. ಹಾಂ ಯಾರು ಜನರು ಯಾರು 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 ಪಟ್ಲಾ ಹಿಲ್ ಪಟ್ಲ ಇಲ್ಲ ಉಂದೆ ನೀ ಪೃಥ್ವಿನ ಕಾಲ್ತು ಹೋಯ್ನ ನಾವು. ಪೋಲೆ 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 ಗಟ್ಟಿಗುಲೋಣ. Okay sir, okay sir. ಇದು full of road ನಾನು. ಸೊ ಪಟ್ಲ ಇಲ್ಲಿಗೆ ನಾವು ಬತ್ತ ಪೋಂತುಲ್ಲ ನಾನು ಪೋರ ಚುಟುಕುಂಡು ಫುಲ್ ಇಂಚನೆ ಬರ್ತೋಂದೆ ಪೋಪುನ ಈ ಪ್ಲೇಸ್ಗೆ. ಸ್ಕೂಟಿ ಪೂರ ಇತ್ತನ ಚೂರು ಬಂಗ ಅಂಡ ದಾಯ್ತೆ ಪುಗೆ ಪೋಪುನ ಮರ ಏನೈತೆ. ಇನ್ನು ಮೈಲೇಜ್ ಇರೋ ಕಟ್ಟಾಪ್ನೋಲು ಗೊತ್ತುಂಡ ಈ ಪ್ಲೇಸ್ ಮಾತ್ರ ಬೇತವಲ್ಲ. ಇಂಚ ಅಪ್ಪಣ್ಣ ಫಸ್ಟ್ ಗೇಟ್ ಪೋಡದ ಓ ಅಲ್ಪ ನಿತ್ತದ ನಮ್ಮ ಓ ಅಲ್ಪ ಇಂದ ಇತ್ತೆ ಅದ ಡಿಕೆಸ್ ಗ್ರಗಾಲೇಜ್ ಒರಿ ಅದ. ಚೂರು ಆಡೆ ಉಂಟು ಜಪ್ಪಣ್ಣ ಬೆಲ್ಲ ಬೆಲ್ಲ ಐನು ಪಾಡ್ಯಾ. ಸೊ ಅಲ್ಲಿ ದೀಪಕ್ನವರ ಜಪ್ಪ ಏನು ದಾಯ್ದಂಡ ಮುಳ್ಳು ಪೋರ ಬಾರಿ ಬಂಗ ಆಪುಂಡು full height place ಅದ. ಸೊ ಅಗ್ಲು ಬರೋಂತಲೇ ಎಂಚ ನಾನು ಇಂಚನೆ ಈ ಬತ್ತದ ನೀ ನಮ್ಮ ನೀ ಪೃಥ್ವಿನೊಟ್ಟಿಗೆ ಬತ್ತನ ಕಾರ್ ಇವತ್ತು ಜನ ಅಂದ ಪೋಡಿಯ ದುಂಬೋಡು ಸ್ಟ್ರೈಟ್ ಓಡು. ಹಾಂ ಇಂಚನೆ ನಾನು ಚೂರು ದುಂಬೋತು ಬುಕ್ಕಲ್ಲ ಉಂಟು ಮಾರೆ ನರಕ ಅಲ್ಲ ಸಾಲೆ ನಿಲ್ಲಿಸಿದ ಅಲ್ಲ ಆಗುದಿಲ್ಲ ಅಲ್ಲ ಗಾಡಿ ಗುತ್ತಾಗ್ಬೋದು. ಯಾರು ಯಾರು ಹೌದಾ ಅಲ್ಲ ಅವನಿಗಿಲ್ಲಿ ಆಗ್ಲಿಕ್ಕೆ ಸಹ ಇಲ್ಲ ಮಾರೆ. ಹೌದು ಇಲ್ಲ ಅವರು ಬರ್ಲಿ ನಮ್ಮ ಬೈಕಲ್ಲಿ ಇಳ್ದಿದ್ದಾರಲ್ಲ ಅಲ್ಲ ನಮ್ಮ ಬೈಕಲ್ಲಿ ಇಳ್ದವರು ಜವಣೇರು ಊರ ಬರ್ಬೋದು ಅದ. ಏ ಏ ಅಂಚ ಕುಲ್ಯ ಕುಲ್ಯ ಅಂದ ಓ ಚಾನಲ್ ಅವನಿಗ್ಲ ಓ ಸಾಲಿಯಲ್ಲಿ ಚಾನಲ್. ಸಾಲಿ ಅಲ್ಲ ಒಂಜಿ ಲಾಗ್ ಮಲ್ತೊಂದುಲ್ಲೆ. ವಾ ಸ್ಕೂಟಿ ಪೂರ ಮುಲು ಪೋವು. ನಡತ್ ಏಜ ಉಂಡ್ಯ ಸುಮಾರು ಉಂಡ್ಯಾ? ಬತ್ತ ಓಕೆ ಮಾರಿ ಯಾವ ಒಂದು ಜಪ್ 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 ಜಪ್. ಸೊ ಅಲ್ಪ ಅಲ್ಪ ಜಾವನೇರು ಜಪ್ಪಡಾಪುಂಡು ದಾಯೆಂಡ ಮೂಲು ತೂವೊಲಿಯಪ್ಪ full of road. ಅವು ಅಗಲ ಅಂಡ ಎದುರು ಪೋಂತುಂಡು N S A S ಅವು ಅವು ಚಾಲ ಬರ್ತುಂಡು ಬರ್ತುಂಡು ಅಂಡ ಚೂರು ಪವರ್ ಉಂಡು ಐಕ್. ನಮ್ಮ ಅವು ಕಿಡ್ಡೆ ಆಪುನ ಉಂಡು ಭಾರೀ ಬಂಗದ ಪ್ಲೇಸ್ ಉಂಡು. Full of road ಅಂಡ ಆಫ್ ರೋಡ್. ಜಾವನೇರು ಪಿರ ಬರೋಂತುಲ್ಲೆರ್. ದೀಪಕ್ ಒಲ್ಲೆ ಅರಿಜತ್ತೆನಾ ಪ್ರಸಾದ ಅರಿಜತ್ತಿ ದೀಪಕ್ನವರು ಎಲ್ಲಿದ್ದಾರೆ? ಹಿಂದೆ ಇದ್ದಾರೆ ದೀಪಕ್ನವರು. ಬೇಗ ಬಲೆಯ ದೀಪಕ್ ದೀಪಕ್ ನಮ್ಮ ಚುಡ್ಡು ಮಿತ್ತು ಬೈ ನನ್ನ ನೀತಿ ತಗ್ಲು ಬರ ಇದ್ಯಾ ನೀನು ಅಲ್ಲಿ ಮಲಾಲಿ ಫಾಲ್ಸ್ ಬುರುಂಡಾತ ಐಕ್ಕೂರ ಅಡ್ಡೆ ಪ್ಲೇಸ್ ಯಾನಿ ಬತ್ತು ಜನ ಆಟ ಗೊತ್ತಿಜ್ಜಿ ಅವು ಗೊತ್ತಿಜ್ಜಿ ಟೈಮ್ ಎಂತ ಅನಿತ್ತೆ ಹಾಂ ಒಂದು ಗಂಟೆ ಒಂದು ಹೊತ್ತುನಾತ ನಾಳೆ ತೋಡಿಯ ಸುಮಾರು ಉಂಡು. ಹ್ಞೂ ಚೂರು ಸ್ಟ್ರೈಟ್ ಉಂಡು ಬುಕ್ಕ ಚೂರು ಇಂಚನೆ ಅಪ್ಪಿಯ ಫುಲ್ಲು ಬಟ್ ಪಾಪ ಮರೆ ಬಲ ದೀಪಕ್ ಬಲ ಕುಳ್ಳು ಕುಳ್ಳು ಅಂದು ಅವು ಎಂಚ ಗೊತ್ತುಂಡಾ ಅಪಗ ನಮ್ಮ ಜಾವನೇರು ಪೂರ ಇಷ್ಟ ಅವಾಗ ಗೊತ್ತಾಗಿದ್ದೀನಿ ಇನ್ನಿತ ಬತ್ತನ ರಡ್ಡೆ ಜನ ನಡ್ತೊಂದು ಪಂಡ ಬಾಕಿದಾಗ ಬೈಕ್ ಇಡಲ್ಲ ಅದ ಫುಲ್ಲು ಲೈಟ್ ಬರ್ಸಾರ ಒಂದು ತೋಲಿ ಫುಲ್ಲು ಗ್ರೀನರಿ. ಹಾಂ ಅದೆಪ್ಪ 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 ಮೊಬೈಲ್ ಸಂಜೆ ಎಡ್ಡೆ ಬರ್ಸಾರ ಅಂತಂದಾಗ ಮಚ್ಚ ಎಲ್ಲಿಗೆ ಬೈಕಲ್ಲಿ ಅವರು ಬೈಕಲ್ಲಿ ಏ ಜೋ ಸೊ ಪೋಯಿ ಬಲೆ ಕೊಂಚ ನಾನು ನರ್ತೊಂದೆ ಫೋಡ್ ನಾವ ಫುಲ್ಲು ಯಾರು ಅತ್ತ ಕುತ್ತ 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 ಅಂಪತ್ತೆ ಮುಖ ಇಂತಡೆ ಬೈಕ್ ಪೋರಲ್ಲ ಆಪುಜಿ. ಮೂರು ನೆಟ್ ಉಂಡೆ ನೆಟ್ ಉಂಡಾ ನೆಟ್ ಉಂಡು ಅಂಕಲ ಯಾಲ್ನ ಯಾಲ್ನ ದೀಪಕ್ಕ ನರ್ತೊಂದು ಅಂತಲ್ಲ ನಮ್ಮ ಜಾವನೇರು ದುಂಬು ಹೋಗ್ತೀರಿ. ಎಸ್ ಭಾರಿ ಸೂಪರ್ ಪ್ಲೇಸ್. ಹಾಂ ಇಂಚಿನ ಪ್ಲೇಸ್ ಒಲ್ಲ ತಿಕ್ಕಂದ್ರೆ ಏ ಮೂಲೆ ಗಾಡಿ ಮೂಲೆ ಬರ್ಪುಂಟಿಯಾ ಅವು ಅಲ್ಲರು ಆ ತಿರ್ತು ರೋಡ್ ಉಂಟು ತಾವು ಸೀದಾ ಇಂಚಿಡೆ ಪೋಪುಂಡು ಮಾರೆ ಒಂಚು ಹೋಯ್ದಾಗ್ಲಿತ್ತೆ ಅಗಲು ಸೀದಾ ಪೋಯಿರು ಸಿ ನಂಗೆ ಅದಾ ಮುಗುಳಿ ತೋಡೆ ಐಕ್ಕು ಹೋಯರ ಮುಂದೆ ಹೋಯರ. ಶಾ ಮುಡು ಗಾಡಿ ಬಸ್ ಪೋತು ಮಾರೆ ಶಾ ಏರ್ಲ ತೋಜಿರ್ ಪೂರ ಪೋತಿರ್ನ ತೋಜಿನ ಮೋಸ್ಟ್ಲಿ. ಬಾ. ವರ್ಷ ವರ್ಷ ಮುನ್ಸೂಚನೆ ಉಂಡು. ದಾದಾ ಆಪುಡು ದಾದಾ ಕಥೆಯನ್ನು ಗೊತ್ತುಜಿ. ತೋಡಾತಿ. ತುಗೋಡದ ಕಾಪುನು ಇಂಚಿನ ಪಂಡ ವರ್ಷ ಆತ್ಮಲ್ಲ ಬರ್ಪುಜಿ ಪಂಡ ಮಂಜು ಉಂಡಲ್ಲ. ಫಾಗ್. Fog, S. ಏ ಮೂಲೆ ಬೈಕ್ ಕಡೆ ಪೋತು ಬಸಾರ್ ಕಾಣ ಹೋತು. ಜಪ್ಪುಡ್ರ. ಅಂಚಿಡೆ ಅಂಚಿಡೆ. ನೆಟ್ನೆ ಪೋಯಿ. ವೈಕ್ಲ ಬಡ ಪುಣಿತೆ ಬಡ ಪುಂಡು ಭಯಂಕರ ಬಡ ಒಂದುಂಡು ಪಂಡ ಬೊಲ್ಪ ವನಸ್ ಮಲ್ತೆ ನಾವು. ಮುಲೆ ಮುಲೆ ಬೈಕ್. ಅಲ್ಲೇ ಪೋಪುನ ಅಲ್ಲೇ ಬಂದುಲೆ ಬೈಕ್. ಡೇಂಜರ್ಲ ಮುಲೆ ಬೈಕ್ ಹೋಗ್ಬೋದು ಆಯ್ತೆ. ಅರ್ಧ ಜರಿತೆ ಹೋಗ್ತು ಮಾರೆ ತುಳಿ. ಬಾ ಮೂಲೆ ಮುಳಿತಾಡತ್ತೆ ಮೂಲೆ ಪೋಯಿನೆ ಗಾಡಿ ತಾಯ್ತು ರೋಡನ್ನು ನಮ್ಮದು. ಅಬ್ಬಾ ಎಂಚ ದೀಪಕ್? ಸೂಪರ್ ಸೂಪರ್. ಇಂಚಿವಲ್ಲ ಇಂಚಲ್ಲ ಇಂಚಿನಲ್ಲ ಎಂಚ? ಸೂಪರ್ ಸೂಪರ್ ಪ್ರಾಕೃತಿಕ. ಮೂಲಂಜಿ ತೂವಲಿ ಎಲ್ಲಿ ಆಗುಂಡಿ ಮೂಲೆ ಬೈಕ್ ಪೋಂಡ ಆತೆ ಕತೆ ಪನ್. ಅಬ್ಬಾ ಪ್ರಾಕೃತಿಕ ಒಂಜಿ ಸೌಂದರ್ಯನ ಅನುಭವಿಸಪ್ನವೇ ಒಂಜಿ ಲಕ್ಕಿನ ಪನೋಡಿ ಪಣ ಇಂಚಿನ ಪ್ರಾಕೃತಿಕ ವಿಕೋಪಣ ಪ್ರಾಕೃತಿಕ ಸಾರಿ ವಿಕೋಪ ಅಂತ ಸಾರಿ ಪ್ರಾಕೃತಿಕ ಸೌಂದರ್ಯನೇ ಸೃಷ್ಟಿ ಮಾಡ್ಬಾರ ಸಾಧ್ಯ ಇಜ್ಜೆ ಮನುಷ್ಯ ಇರುತ್ತೆ ಅವು ಪ್ರಾಕೃತಿಕ ವಾತೆ ಬರೋಡ ತಂದೆ ನಮ್ಮ ಇನ್ನು ಸೃಷ್ಟಿ ಮಾಡ್ಪಾರ ಅವು ಎಪ್ಪಕ್ಕೂ ಅಸಾಧ್ಯ ಅಂಚಿನ ಪ್ರಾಕೃತಿಕ ನಮ್ಮ ತೂವೊಂದಿಲ್ಲ ಪಂಡ ಎಸ್ ಅವೈಜಿ. ಸೆಲ್ಫಿ ಬಿಡ್ತೀನಿ ದೀಪಕ್ನ ಓನು ಬಿಡ್ತೀನಿ ಅವು. ಇದು ಬಾಲಿ ಸೆಲ್ಫಿ ಇವತ್ತು ಮಾರಿ ಸೆಲ್ಫಿ ಖಾಲಿ ಸೆಲ್ಫಿ ಸ್ಟಿಕ್ ಮಾತ್ರ ಇಪ್ಪು ನಾವು ಗಾಯ್ಸ್ ಇತ್ತೆ ಮೆಟೀರಿಯಲ್ ಇತ್ತಿನ ಪೋಯಿನವಿ ಸೆಲ್ಫಿ ಸ್ಟಿಕ್ ಅಂತ ವಿಷಯ ಅತ್ತೆ. ರಡ್ಡ ದಿನ ಬೆಂತು ಐದು ಲೆಕ್ಕನ ದೀಪಕ್. ಬಟ್ ಸೆಲ್ಫಿ ಸ್ಟಿಕ್ ಮಾತ್ರ ಬಿಡ್ತು ನಾವು ಅಂಡ ಬೇತೆ ಮೆಟ್ಟಿಲೆ ಬಿಡ್ತು ಕಷ್ಟ ಇದ್ದೀನಿ ಪಂಡ. ಮೆಲ್ಲ ಬಲ್ಲ. ಓಲು ನಾವು ನಮ್ಮ ನೆಟ್ವರ್ಕ್ ಐತಿ ಕರ್ಮ. ನೆಟ್ವರ್ಕ್ ಇತ್ತಲ್ಲ ಐದು ಇಂಚಿನ. ನೆಟ್ವರ್ಕ್ ಉಂಟು ಬಾರಿ ಸೂಪರ್ ಪ್ಲೇಸ್. ಒಳ್ಳೆ ಬೇರೆ ಗಾಳಿ ಬರುತ್ತೆ ಗಾಳಿ ಬರುತ್ತೆ ರೈನ್ ಕೋಟ್ ಬರ. ಆಫ್ ರೋಡ್. ನಾನು ಅಣ್ಣ ದುಂಬು ಬಾರ ಪಂಡ ಒಂದೇ ದುಂಬು ಬಾರ್ಲಿ ಒಂಜಿ ಅರ್ಧ ಕಿಲೋಮೀಟ್ರ್ ಬುಕ್ಕ ಗಾಳಿ ನಮ್ಮ ಪಂಡ ಕಾರ್ ಊರನ್ನ ಪಂಡ ಕಾರ್ ಎರಡು ಊರನ್ನ ಅಂಚಿನ ಆಪುಂಡು ಪಂಡ ಆತ ಒತ್ತಡ ಇಪ್ಪುಂಡು ಕಾರು ಅಡಿಡಿ ಲಕ್ಕ ಪಡೆ ಗೊತ್ತೋಜಿನ ಪಂಡ ಗಾಳಿ ಆತು ತೀವ್ರತೆಯಲ್ಲಿ ಬರ್ಪ ಹತ್ತಿರಲ್ಲ ಆಪುಜಿ. ಅಂದೆ. ಬರ್ತಿ ಬರ್ತದೆ ಹೊಡಿದು ಮೂಡವ ಮಸ್ತ್ ರಫ್ ಉಂಟು ಅಡ್ಲಕ್ಕೆ. ಬಲ್ಪು ಚಾವರ್ನೇನು ಜಾಸ್ತಿ ಪೂರ ಖಾಲಿ ಅಂడి ಹೋದ್ರೆ ನೀರು ಬರ್ದೊತ್ತು ಅವನ ಖಾಲಿ ಅಬ್ಬ ಏನು ಬತ್ತ ಅಣ್ಣ ಭಯಂಕರ ಭಾರಿ ಕಷ್ಟ. ಸ್ಪ್ರೈಟ್ ಇತ್ತು ಅವಲ ಖಾಲಿ. ಅವನ ಖಾಲಿ ಅಬ್ಬ ಅವು ಕೆಂಪುದ ವಾಟಿನ ಸ್ಪ್ರೈಟ್ ಅವನ ಖಾಲಿ ಅದು ಅವು ಚಪ್ಪಲಿ ಕರೆಕ್ಟ್ ಬೋರ್ಡ್ ಚಪ್ಪಲ ಗ್ರಿಪ್ ಇತ್ತಿನ ಎಡಪ್ಪರ ಹಾಕೊಂಡು ಚಪ್ಪಲ ಆಟ ಕೊಡ್ತಾರೆ. ಅಷ್ಟೇ ನಮ್ಮ ದುಂಬು ಇತ್ತು. నేను జోడు చప్పలేదు చప్పలేదు ಅಂತ ನಿಮಿಷ. ಜೋಡದ ಎತ್ತದು ನರ್ತೊಂದು ಒಂದಿಲ್ಲ ಒಂದು ನಮ್ಮ ಜನ ಎಲ್ಲ ಕಾಸ್ಟ್ ಕಾಯಿಸಿ ಪೂರ ಪೋಂతులేరు ಬಟ್ ಎಂಕಲ ಬಟ್ ಎಂಕಲ ಬೀರ ಬರಿದ ಮಂಡ ನಡಪನ ಒಂದಿಜ್ಜಿ. ಆಯ್ತಾ. ಬಾರಿ ಕಷ್ಟ ಒಂದುಂಡು. ಅಟ್ಲ ಇಲ್ಲಿಂಚ ಯಾವ ಸೂಪರ್ ಬಟ್ ಬರೋಡು ನೋಡು. ಅಲ್ಲ ಜವಣಿ ಬಿಡುಪುಜೆ ಪೋಡುಂದೆ. ಓಡುಂದೆ ಬರ್ತದೆ ಮನೆ ಹಿಡಿದು ಬರ್ತಡಿ ಬೇರೆಗ್ಲ ಆಡಿ ಓಲ್ಲ ಆಡಿ. ಅಬ್ಬಾ ಅಥವಾ ಮೂಳು ಗಾಡಿ ಎಂಚ ಕೊಂಡೋಗ್ಬೇರು ಮಾರೆ. ಒಬ್ಬ ಗಾಡಿ ಬಲ್ಲಿಯಪ್ಪ. ಪಿಕಪ್ ನೀವು ಹೋದ. ಪಿಕಪ್ ಬಲ್ಲಿ. ಅಬ್ಬಾ ಕೂಡ ಮುಲ್ಪ ನೆಟ್ವರ್ಕ್ ಲೈಜಿ ಬುಡ್ದು ಹೊರಡವು ಅವಶೇಷ ಆವಡವು. ಅಂದು ಬಾ ನಮ್ಮ ಜವನೇರು ಬಿತ್ತು ಬೋದು ಒಬ್ಬ ಕೆಂಡು ನಮ್ಮ ಪಾತೆರ್ಲ ಒಂದು ಜವನೇರದ್ದು ಮಿತ್ತುಳ್ಳೇರು. Full full ಗುಂಡಿ. ಅಡೆ ಬೂರ್ನ ಎಡ್ರೆ ತಿಕ್ಕಂದದೆ ಪೊಯ್ಯ ಪೊಯ್ಯ ಎಲ್ಲ ಇಂದಲ್ಲ ಒಬ್ಬ ಅಡಿ ಬೇರಿಯಾ ಒಳ್ಳೆ. ನಮ್ಮನೆ. ನಾಲೆಜ್ ಏನು ಮುಂದೆ ಹೋತು ಇಂಜನ್ ಇತ್ತು ಒಬ್ಬನ ಬರ. ಅವು ಈಚೆಗೆ ಇನ್ನು ಮೊಬೈಲ್. ಒಲ್ಲಲ್ಲ. ಮೊಬೈಲ್. ಮೊಬೈಲ್ ಎತ್ತಿಯ ಅದ್ರ ಬಾತೇರ್ನ. ಎಂಚ? ಇದು ಮೂಲೆ ಪೋರ್ ಹಾಕೊಂಡು ಮೂಲು ಐತೆ. ಇದು ಆಯ್ತೆ ದೀಪಕ್. ಗ್ರಿಪ್ ಇಚ್ಚಿ ಮಾರಿ ಸ್ವಲ್ಪ. ಸಿ ಅವ್ರು ಸಂತೆ ಇರ್ತದೆ 100 ರೂಪಾಯಿ ಅಂಚನೆ ಅವನು. ಅದ ಇಂಚಿ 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 ಮಿತ್ತು ಹೊಡ್ದು. ಓ ಹಿಂಗೆ ಪಲ್ಯ. നല്ല ಅತ್ಯ ಮೂಲೆ ನೀ ಬೈಕ್ ಹೋದ ನಿಜ ತಿರ್ತಲ್ಲ ಸೈದಂಡೆ ಜಿ ಉಂಬ್ಯಾ. ಪಳ್ಳಿ ಬಲ್ಲಿ. ಬರ್ತೋ ಒಂದೇ ಫೋನ್ ಮಾರೆ ನಾನು. ಈಗ ದೀಪಕ್ ಬರ್ತೀನಿ ಇಡ್ರು ಸರತ್ತೆ. ದೀಪಕ್ ಉಂದಿರ ಲೆಕ್ಕನ. ಸಿ. ಅಯ್ಯ ಪಾತರೆಡೆ ಬರ್ತೀವಿ. ಕಾಯಿಸ್ ಪೂರ ಎದುರು ಉಳ್ಳೇರಿ ಜಾಲಿ ಮಲ್ತು ಮಲ್ತುಂದ್ಲೇರಿ ಇಂಕಲ ಫೋಟೋ ತಿನ್ನ ಆಡಿಗೆ. ಓ ಪ್ಲೇಸ್ ಬಾರಿ ಸೂಪರ್ ನಿಗ್ಲಿ ತೋಲ್ ನೆಕ್ಸ್ಟ್ ವೀಡಿಯೋಡು ಇದೆ. ವೀಡಿಯೋ ಬಂದಿಲ್ಲ ಮ್ಯಾಂಗ್ಳೂರ್ ಸ್ವಿಚ್ ಚಾನಲ್ ಬರೋದುಂಡು. ನೀವು ವೀಡಿಯೋ ಶೋಕುಲು ಬರೋದುಂಡು. Super place, nature beauty. ನಿಜವಾಯಿನಂಚಿನ ಪ್ರಾಕೃತಿಕವಾಯಿನಂಚಿನ ನೋಟನ್ನು ನಿಗ್ಲೇದರಿಗೆ ಪ್ರಸ್ತುತಪಡಿಸೊಂದು ನೀವು ವಿನೂತನ ಪ್ರಯತ್ನ ಉಂಟು. ಭಾರಿ ಎಂಕಲೆ ಹೆಮ್ಮೆ ಆಪುಂಡು ಸುಜಿತ್ ಮ್ಯಾಂಗ್ಳೂರ್ ಪೇಜ್ದ ಬಗ್ಗೆ. ಮಂತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಒಂಜಿ ಲೈಕ್ ಮಲ್ಪಲೆ. So bell icon ಒತ್ಲೆ. ದೀಪಕ್ ಅಣ್ಣಂತಲ್ಲೇ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂದೆ. ಸೂಪರ್. ಮಲ್ಪಲೆ ಸಪೋರ್ಟ್ ಅನ್ಪ್ಲೆ. ಸೂಪರ್. ಈಗ ಗಂಟೆ ನೋಟು ಹೊಡ್ಚ. ಓ. ಗಂಟೆ. ಬೆಲ್ ಒಟ್ಟನ್ನು ಬಟ್ ಬಟ್ಟನ್ನು ಗಟ್ಟಿ ಒಟ್ಟು ಒತ್ತುಂಟು ಮಾತೆಲ್ಲ. ಓಕೆ. ದೀಪಕ್ ದೀಪಕ್ನ ಗಂಟೆ ನಮ್ಮ ಬೊಟ್ಟುಡಿಗೆ ದೀಪಕ್ನದ್ದು ನಮ್ಮ ಚಾನಲ್ದ. ಒಂದೇ. ದೀಪಕ್ನ ಗಂಟೆ ಒಟ್ಟರ ನನ್ನ ಟೈಮ್ ಉಂಟು. ಒಂದೇ. ಅದ. ಓಪಾ ಬಸ್ಟಿಂಡ್ ಅಮ್ಮ ಅಬ್ಬಾ ಒಬ್ಬ ಎಲ್ಲ ಮಾತೆಲ್ಲ ಕೇಳೊಂದುಲ್ಲೇರ ಅವ್ರು ಗೈಸ್ ಏನು ಒಳ್ಳೆ ಅಂದು ಏನೊಂಜಿ. ಮಾತಿನ ಮಲ್ಲೇದ. ಏನು voice voice breakup ಖುಷಿ. ಬಟ್ ಒಂಚೂರು ಕತೆ ಬರೋದು ದಾದ ವಿಷಯ ಗೊತ್ತಾಗೊಂಡಿಚ್ಚಿ ಆಂಡಲ ಎನ್ನ ವಾಯ್ಸ್ ಒಂಜಿ ಎಂಡೊಂದಿಚ್ಚಿ ಪಾತೆರಂದಿಪ್ಪೆ. ಅವು ಒಂಡಿ ಓ ಕಂಡೀಷನ್ ಬತ್ತಲ್ಲ ಪಾತೆರ. ಕ್ಲಾಸ್ ಇಡಾವಡು ಕಾಲೇಜ್ ಇಡಾವಡು ಓಲೆ ಅವಡು ಗೆನ್ಪರ್ ಇಜ್ಜಿ. ಪಾತೆ ಪಾತೆರಣಿ ಉಂಬ್ಯಾಗ ಬಂಡ ಅಲ್ಲ. ದೀಪಕ್. ಬಂಡೆ ಅವಲ ಪಾತೆರ್ನ ನೀನು ಇಂಥ ಬಣ್ಣೆ ಪುರೇಲು. Guys, are you ready? ಸುಮಾರು ಎಂಚ ಬೈಕ್ ಇಡತ್ತಾರ ರೆಡಿ. Won't you talk to me? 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 So ನಿಗ್ಲಿಗಿತ್ತೆ ಮುಲ್ ತೂವೊಲಿ ಉಂದೆ ಪಟ್ಲ ಇಲ್ಲ ಉಂದು ನಮ್ಮ ನಿತ್ರ ಮುಲ್ಪ ಒಂದು ತಿರ್ತು ತಿರ್ತು ಫುಲ್ಲು ಗುಂಡಿ. ಅವು ಒಂಜಿ ಕಲ್ಲು ಉಂಡು ಅವು ನಮ್ಮ ಪಂಜಿ ಇತ್ತೆ ನಿತ್ತಿನ ಅವು ಪಜರಿಂಡು. ಸೊ ಇಂಚ ಫುಲ್ ಫಾಗ್ ಉಂಡು ದಾಲ ತೋಜಿ ನಿಜವಾದ. ಇಂಚ ನಮ್ಮ ಪಂಡ ಲಾಸ್ಟ್ ಟೈಮ್ ಮನ್ನ ಇಂಚ ಫಾಗ್ ಇಜ್ಜಾಂಡ್. ನಾನು ಇನಿ ಕಂಡಾಪಟ್ಟೆ ಫಾಗ್ ಉಂಡು. ಅಂಚ ಅದು ದಾಲ ತೋಜಿ. ಅವು ಚೂರು ಪೊರ್ತಾದ್ ಪೋಪುಂಡು. ಬಟ್ ಅವು ನಾನು ಏತ್ ಹೊರ್ತುಗು ಪೋಪುಂಡು ಅಂದ್ ಗೊತ್ತುಜಿ. ಎನ್ನ ರೈನ್ ಕೋಟ್ ಅಂಚನೆ ತೂವೊಲಿ ಗ ಫುಲ್ ಗಾಲಟಿ ರಾತೊಂದುಂಡು. Welcome back to Mangalore Sujith YouTube channel. ನಿಗಳು ತೋದುಲಾರು ಕೊಟ್ಲ ಹಿಲ್ ನಮ್ಮ ಇಡೆ ಬತ್ತದ ಒಂದು ನಮ್ಮ ಕಾಲೇಜಿನ ಜವಾನ್ ಪುರೋಲೇರು ಅక్కడ ಬತ್ತದ ಟಿಕೆಸ್ ಬ್ರೋ ಫ್ರಮ್ ಗಡಮಂಗಲ ಇದೆ ಕ್ಯಾಮರಾಮನ್. ಹಲೋ ಫ್ರೆಂಡ್ಸ್, ನಮ್ಮ ನಮ್ಮನೆ ಜವನ ನೆಚ್ಚಿನ ಸುಜಿತ್ ಕಡಬೌಳ್ಳೇರು ಮೆರುಂಜೆ ಮೆರುಂಜೆ ಕಂಟೆಂಟ್ ಆಯಿ ನಚ್ಚಿನ ಸಣ್ಣ ಪ್ರಯತ್ನ. ಯೂಟ್ಯೂಬ್ ಚಾನಲ್ ಮಾಡ್ತಾರೆ ಮಂಗಳೂರು ಸುಜಿತ್ ಅಂತ ಒಂಜಿ ಫ್ರೆಂಡ್ಸ್ ನಮ್ಮ ಸಪೋರ್ಟ್ ಮಲ್ಪುಲೆ, Subscribe, like, and- ಆ ಚಾನಲ್ ಲೈಕ್ ಮಲ್ಪುಲೆ ಮತ್ತೆ ಸುಮಾರು ಒಂಜಿ ವಿಡಿಯೋ ಮಾಡ್ತಾರೆ ಮಾಡ್ತಂದ್ರೆ ಬೇರೆ ಒಂಜಿ ಮಾತ ರೀತಿಯ ಪ್ರೋತ್ಸಾಹ ಕೊಡೋದು ಮಾತ ಫ್ರೆಂಡ್ಸ್ ಎಲ್ಲ ಕೇಳೋದು. ಓಕೆ, thank you. ನಮ್ಮ ಟಿಕೆಸ್ ಬಂದಿರು ಮಾತಾ ಸಬ್ಸ್ಕ್ರೈಬ್ ಮಾಡ್ಕೊಡೋದು. ಸೊ ಮ್ಯಾಂಗ್ಳೂರ್ ಸುಜಿತ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಆತ್ಮೀಯ ಭಕ್ತಾಭಿಮಾನಿಗಳೇ ಹಾಗೂ ಇಲ್ಲಿ ನೆರೆದಿರುವ ನಾವೀಗ ಸುಬ್ರಹ್ಮಣ್ಯದ ಕ್ಷೇತ್ರ ಪಟ್ಲೆ ಇಲ್ಲ ಮಾರೆ. ನಾವೀಗ ಪಟ್ಲ ಹಿಲ್ಸ್ ಎಂಬ ಪ್ರೇಕ್ಷಣೀಯ ಸ್ಥಳದಲ್ಲೇ ಇದ್ದೇವೆ ಫ್ರೆಂಡ್ಸ್. ಆದ್ರೆ ನಾವೀಗ ಏನ್ ಮಾಡ್ತೀವಿ ಅಂತ ನಮ್ಗೆ ಗೊತ್ತಿಲ್ಲ. ಸ್ವಲ್ಪ ಸಮಯದ ನಂತರ ಮೂಲಂಜಿತ್ತೆ ತಾ ನಮ್ಮ ಅಲ್ಲೇ ಬತ್ತನ. ಸೊ ಮೂಲಂಜಿ ತಾರು ಜೀಪು ಬಾಕಿ ಆತನ. ಅಣ್ಣ ತುಂಬಾ ಬರೋದು ಗಾಡಿ ದೀಪಕ್ ಅಲ್ಲಿ ನೋಡು, ಅಲ್ಲಿ ಅಲ್ಲಿ ತುಲಾ ಮಾರ, ಅಲ್ಲೊಂದು ಜಾಗ ಹಾ ಹೌದು ಹೋಯ್ತೆ. ನಮ್ಮಲ್ಲ ಅಂಚನೆ ಮಾಡ್ತಾ ಸೊ ಇತ್ತೆ ಮೂಲು ಬಾಕಿ ಆತನ ಜೀಪ್ ಒಂಜಿ ತಾರ್. ಅಲ್ಲೊಂಜಿ ತೂವಲಿ ತಾರ ಅವೇನು ಪಂಡೆದ ಬಾಕಿ ಆತನ. ಸೊ ಪುಡಿಗೆ ಯಾರ ಟೂರಿಸ್ಟ್ನಾಗ್ಲು. ಸೊ ಬಲೆ ನಮ್ಮ ತೂಕ ಇಂಚ ಇಪ್ಪುನಾರಂತ ಪಂಡ ನಮ್ಮ ಜಾನೇರು ಪೂರ ಒಲ್ಲೇರು ಸಪೋರ್ಟ್ ಮಲ್ ಚೂರು ಕೈ ಕೊರ್ತು ಚೂರು ಸಪೋರ್ಟ್ ಮಲ್ಪುಲೆ ಪಂಡೇರು. ಸೊ ಅಂಚ ಬಲೆ ಪೋಯಿ ಸಾಲೆ ಎಂಚ ಗಾಡಿ ಮಿತ್ತು ಬರುವ ಬರು ಬರು ಅದ ನೂಕು ನೂಕ್ಲೆ ನೂಕ್ಲೆ ಸಾವಣೇರು ನೂಕು. ನಮ್ಮ ಜವನೇರು ಊರೈತೆ ನೂಕೊಂತುಲ್ಲೇರು ಪಿರ ಒಂಜಿ ಜಿಪ್ಪು ಹಾಕಿ ಆತನ. ಸೊ ಐನಿತ ಒಯ್ತೊಂದುಲ್ಲೇರು. ಪಾಡು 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 ಪಾಡು. ಫೈನಲಿ ಫೋನ್ ಇತ್ತು. Thank you. ಇತ್ತ ಒಂಜಿ ಜೀಪು ಬತ್ತುಂಡು ನನ್ನ ಪಿರ ಕೂಡ ಒಂಜಿ ಜೀಪು ಬರಂತುಂಡು. ಆ್ಯಕ್ಚುಲಿ ಅಲ್ಪ ರೋಡ್ ಅಲ್ಲೇ ಬತ್ತಿತ್ತು. ಆ್ಯಕ್ಚುಲಿ ರೋಡ್ ಇಂಚಿ ಪೋತು ಆಂಡ ಅದು ಸತ್ತದು ಇಂಚಿ ಮೂಲೆ ಅಂತ ಪೋತು ಬತ್ತದ ಆತುಂಡು. ಬಟ್ ತೂನಾಗ ಗೊತ್ತಲ್ಲ ಬಾಡಿಗೆ ಅಲ್ಲಿ ಒಂಜಿ ಕನಿ. ಸೊ ಇತ್ತೆ ಒಂದಿತ್ತೆ ಬತ್ತದ ನಿತ್ತದ ಮೂಲು. ಸೊ ಒಂದೊಂದು ಇತ್ತೆ ರೋಪು ವಾರ್ತ ಇಪ್ಪೊಡುಗೆ. ರೋಪು ವಾರ್ತ ಇತ್ತೊಂದಿಲ್ಲ. ಮತ್ತೆ ರಿವರ್ಸ್ ರಿವರ್ಸ್ ಬೇಡ, ರಿವರ್ಸ್ ಬೇಡ, ಬರ್ತಿಲ್ಲ. ಆಗ್ಬೇಕಿಲ್ಲ ಅದು. ಅಲ್ಪರ್ದು ರೋಪು ಅಂತ ನಾವು ಸೊ ನಮ್ಮ ಜಾವನೀರು ಹೋಯ್ತಂದ್ರೆ ವಿಶ್ವ ಹೇಗೆ ಮೇಲೆ ಬರ್ಬೋದಾ? ಮೇಲೆ ಬರ್ಬೋದು ಅಂತ ಕಾಣ್ತದೆ. ವಿಶ್ವನವರು ಟ್ರೈ ವಿಶ್ವನವರು ಟ್ರೈ ಮಾಡಿದ ಕಾರಣ ಮೇಲೆ ಬರ್ಬೋದು. ಖಂಡಿತ. ಅವ್ರ ಅಪ್ಪನ ಅವನ ಅಪ್ಪನ ಜೊತೆ ಹಲೆ ಇದೆ. ವಿಶ್ವ ಮೇಲೆ ಬರಿಸಿದಲ್ಲಿ ಬೆಸ್ಟ್ ಸೂಪರ್ ಅಲ್ಲ? ಅವನ ಅಪ್ಪನ ಜೊತೆ ಹಲೆ ಇದು ಜಿಪ್ಸಿ ಇದದು. ಉಂಟಲ್ಲ. ನಮ್ಮ ಫ್ರೆಂಡ್ಸ್ ಶ್ರಮ ಬರ್ತಿದ್ದೆ. ಅಂದಂದು ನಮ್ಮ ಜಾವನೀರು ಬಾರಿ ಸಪೋರ್ಟ್ ಬಂತೊಂದು ಪಂಡ ನಮ್ಮ ಜಾವನೀರು ಇತ್ತಿನ ಓಲ ಬುಡೇರು. ನಮ್ಮ ಊರ್ ತಗ್ಲ ಅಂದು ಹೌದಾಯ್ತಾ? ಸಿಕ್ಕಾದ್ರೆ ಆಯ್ತಾ? ವಿಶ್ವ ರೋಪು ಕೊರ್ರಾರ ಹಿಂದೆ ರೋಪು ಯುರೋಪ್ ಯುರೋಪ್ ಉಂಡೆ rope. This is rope, this is rope. ಪಂಡ ಪಂಡ ಕೊರು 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 ಅಲ್ಲಿ ಕೊರಿಯಾ. ಮರಕ್ಕೆ ಅಷ್ಟು ದೂರ ಸಿಗಲ್ಲ. ಒಂದು ಮರ ಇಲ್ಲಿದೆ. ಇಲ್ಲೇ ಹಾಕಿ. ನಮ್ಮ ಜಾವನೀರು ಫುಲ್ಲು ಸಪೋರ್ಟ್ ಮಲ್ತೊಂದಿಲ್ಲ ರೀ. ಯಾಸ್ ವಿಶ್ವ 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 ಹೆಲ್ಮೆಟ್ ಹೆಲ್ಮೆಟ್ ನನ್ನದು ಹೆಲ್ಮೆಟ್ ಇಲ್ಲಿ ಉಂಟು. ಏ, ಬನ್ನಿ, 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 ಬನ್ನಿ. ಅಕ್ಷಯ್ ಏ ಅಕ್ಷಯ್ ನಿಂದೆ ಬರೆ ನಂದಲ್ಲ ನಿಂದ ಅಲ್ಲಿ ಉಂಟಾ ಕಟ್ಟಾಕೊಂಡು ನಂದ ಗಾಡಿಯಲ್ಲಿ ಕಟ್ಟಾಗಿ ವಿಶ್ವ ಪಂಜಿನ ಮತ್ತೆ ಪಂಜಿನ ಈಚೆ ಈಚೆ ಅಂದ್ರೆ ಹೋಗಿ ಈಚೆ ಅಂದ್ರೆ ಕೆಳಗಿಂದ ಹೋಗ್ಬೋದು. ಹಾ ಕೆಳಗಿಂದ ಏ ಮುಟ್ಬೋಲ್ಲ ಐಕ್ ಮಾಡು ಒಂದೇ ಮಾಡು ಏ ಉಂಟು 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 ಉಂಟು. ಅಪಂಡ ಮೂಲು ಗೊತ್ತಿದ್ದಾನೆ ಆಕ್ಚುಲಿ ಮೂಲು ಪರ ರೋಡು, ಹೊಸ ರೋಡು ಕತ್ತುಡು ಮೂಲು ಪರ ರೋಡ್ ಬರ್ತದೆ. ದಾಯ್ತ ಅಲ್ಪ ಲಾಭ ಸಪೋರ್ಟ್ ಮಾಡ್ಕೊಂಡಿಲ್ಲ. ಯಾರು ಮುಂದಿಲ್ಬೇಡ, ಯಾರು ಮುಂದಿಲ್ಬೇಡ. ಟೈಟ್ ಮಾಡಿ, ಟೈಟ್. ಬೇಡ. ಚಿಕ್ಕನ ಹೆಲ್ಮೆಟ್ ಅದು ಲಾಂಗ್ ಬರ್ತದ. ಹಾ ದೀಪಕ್ ಎಂ ಸಿ ಬಲ್ಲ. ಬಾಯ್ ಬಣ್ಣ ಬಣ್ಣ. ಇಶಾ ಇಶಾ, ಈ ಕಡೆ, ಈ ಕಡೆ ಕ್ಯಾಮರಾ ದೋಸ್ತ. ಬನ್ನಿ, ಏನು ಬನ್ನಿ. ವಿಡಿಯೋ ಯೂಟ್ಯೂಬ್ ಚಾನಲ್ಗೆ ಹೋಗ್ತದೆ. ಯೂಟ್ಯೂಬ್ ಚಾನಲ್ ಉಂಟು. ಸಣ್ಣ ಚಾನಲ್ ಇದೆ. ಏನಾದ್ರು ಹೇಳಿ. ಸಣ್ಣ ಚಾನಲ್, ಯೂಟ್ಯೂಬ್ ಯೂಟ್ಯೂಬ್ ಚಾನಲ್ ಅಂತ. Hi, I'm Kalyan Bullet here, and we've just come here to Sakleshpur, Patla Betta. There are about 3 jeepers here. So ಇತ್ತೆ ಆಂಡ್ ಒಯ್ತರು ಮಿತ್ತು ಅಂಡ್ ಇತ್ತ ಅಲ್ಲಿತ್ತ ಮಿತ್ತು ಪೋರ ಗೊತ್ತು ಅಂಚೆ ಮೂಲೆ ರಿಟರ್ನ್ ಬರ್ತದೆ ಇಂಚಿಡ ಬರಡಾತಿ. ತಾರ್ ಫುಲ್ ಅರಸಾಹಸ ಮಲ್ತೊಂದುಲ್ಲೆರ್ ತಾರ್ ಇಟ್ಟು. ಇದು ಇತ್ತೆ ಮಗುರ್ಲ ಕೊಂಡು ಫುಲ್ಲು ಅಡ್ಡ ಕ್ರಾಸ್ ಆತುಂಡು. ಸೊ ಇತ್ತೆ ಫಾಗ್ಲಲ್ಲಿ ನೀರು ತೂವೊಲಿ, ಫಾಗ್ ಪೂರ ಪೋತುಂಡು. ಬಟ್ ಇತ್ತೆ ಬೇತೆ ಊರು ತಗ್ಲಲ್ಲ ಆತಿಪ್ಪು. ಅಂಡ ದಾಯ್ತ ಅನ್ಪೇರು ಮಾರೆ ದಿಗೇಶ್ ಎಂಚ? ಒಂದು ಫುಲ್ ನಮ್ಮ ಜವನಿಯರು ಸಪೋರ್ಟ್ ಮಲ್ತಿಜಾರ. ಹೆಲ್ಪಿಂಗ್ ನೇಚರ್ ನಮ್ಮ ಮೂಲ ತೋಜಾಯ. ಅಂದ್. ಖಂಡಿತ. ಸೊ thanks ಉಂದ್ಲ ಬಂದೇರ ಅಗ್ಲು ನಮ್ಮ ಚಾನಲ್ ಟಿ. 5 ಬರ್ಜೇರು. 5 ಬರ್ಜೇರು ಅಂದ್. ನಮ್ಮ ಜವನಿಯರು ಬಂಗ ಹತ್ತೀರಿ, 1 ರೂಪಾಯಿ ಕೊಡ್ತಿದ್ದೀರಿ. ನಮ್ಮ ಆ ಜವನಲ್ಲಿ ಆ ದೀಪಕ್. ಒಂಜಿ ರಡ್ಡು ಮೂಜಿ ತಾರು ಇನ್ನು ಮಾರುತಿ ಒಂಜಿ ದುಂಬುದ ಗಾಡಿ. ಅನ್ಎಕ್ಸ್ಪೆಕ್ಟೆಡ್ ಸೀನ್ ಉಂಡು. ಅಂಕಲ್ ಎಂತ ನಿಜ ಪತ್ತು ತೂನ ಮೂಲ ಅರ್ಥಡ್ ಬಾಕಿ ಆತುನು. ಫುಲ್ಲು ಕ್ರಾಸ್ ಉಂಡು ಗಾಡಿ. ತೂವಲ್ ನಿಕ್ಲೆ ತುಲೆ ನಿಕ್ಲೆಗ್ ಎಂಚ ತೋಜಿನ ಗೊತ್ತಿಜಿ, ಬಟ್ ಫುಲ್ಲು ಕ್ರಾಸ್ ಉಂಡು. ಅವು ಮಿತ್ತದ ತಾರು ಪಾಪ ಮಾರೆ ಕುಸಾಲ್ದು ಬಣ್ಣ ಮಗುರ್ನ ಬರ್ಚಿ. ಓ ಇತ್ತೆ ಅಂಚ ಸೈಡ್ ಫುಲ್ಲು ಲೋಡು ಬೂರ್ತು ಇಂಚಿರ್ತು. ತುಳಿ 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 ಲೋಡು ಬೂರ್ತು ನಾ ಪಂಡ ಮಿತ್ತಿರ್ತು ಲೋಡು ಬುಂಡ ಪಂಡ ತಿರ್ತು ಫುಲ್ಲು ಡೌನ್ ಆತ. Hi, we are all jeepers and we just finished a jeep actually, and it is a lot of fun here. Thank you. Thanks Thank to you. all the guys, the Thank you. bikers who helped us. Thank you so much. It was a wonderful adventure. Tulu ಬರ್ಪುಂಡ? ತುಳು ಬರ್ಪುಂಡ? ಒಳ್ಳೆ ಚಾನಲ್ ಉಂದು. ತುಳು. ಸೊ ಫ್ರೆಂಡ್ಸ್, ನಮ್ಮ ಇತ್ತೆ ಪಟ್ಲ ಹಿಲ್ಲಡ್ದು ರಿಟರ್ನ್ ಬತ್ತ. ಸೊ ನಮ್ಮ ಇತ್ತೆ ಬ್ಯೂಟಿ ಬಿಸಿಲೆ ಘಾಟಡ್ ಮೈನ್ ಒಂಜಿ ಇಪ್ಪುನನೆ ಬಿಸಿಲೆ ವ್ಯೂ ಪಾಯಿಂಟ್ ಬ್ಯೂಟಿ ಸ್ಪಾಟ್ ಇಂದ್ ಪನ್ಪೆರ್. ಸೊ ಐಕ್ ನಮ ಪೋಯಿಜಿಂದ್ ಪಂಡ ನಮ ಈ ವೀಡಿಯೋನೆ ದಾದ ಪನ್ಪೆರ್ ಒಂಜಿ ಐಕ್ ಒಂಜಿ ವ್ಯಾಲ್ಯೂ ಇಪ್ಪುಜಿ. ಸೊ ಐಕೋಸ್ಕರ ಅಡೆ ಪೋತು ಬರ್ಕ. Hi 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 ಎಂಚಲರ್ ಮಾತ. ಎಂಚೆತ್ತನು ಬಟ್ಲ ಇಲ್ಲ ಎಂಚೆತ್ತನು? Super super experience is very good. I will still now smart point will English be there. Yeah. And today I comes in ಎಲ್ಲ ನಿತ್ಯ ಏನ್ ಅಂಡ್ will they ಬುಕ ಪಣ್ ಪಣ್. ಸೂಪರ್, ಒಂದು ಉತ್ತಮವಾದಂತಹ ಒಂದು ಅನುಭವವಾಗಿದೆ. ಒಂದು ಉತ್ತಮವಾದಂತಹ ಜಾಗ ಹೊಂದಿದೆ. ಪ್ರಕೃತಿಯ ಸೌಂದರ್ಯವನ್ನ ವರ್ಣಿಸಲು ಅಸಾಧ್ಯವಾದಂತಹ ಘಟ್ಟದಲ್ಲಿದ್ದೇವೆ ಇವತ್ತಿನ. ಗಂಟೆ ಒಂದು ಮುಕ್ಕಲ್ಲಿ. Inside lane, missing exits, glued to the pavement. Between the lines, I keep my gaze straight ahead as the last stop flies by. No more waiting for the gun to fire. No more walking through revolving doors. I've gone around once, and I don't need to go around anymore. Break away, forget your sober case. Stop dwelling on empty words. Stop stalling in the doorway. And cancel the cruise control. Switch it in the manual. Don't you wanna feel right, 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 right? So ನಿಕ್ಲೆಗ್ ಇತ್ತೆ ತೂವೊಲಿ ಉಂದೆ ಬಿಸಿಲೆ ವ್ಯೂ ಪಾಯಿಂಟ್ ಬಾರಿ ಶೋಕು ಉಂಡು ಈ ಪ್ಲೇಸ್. ಸೊ ತೂಲೆ ಬಲೆ ಪೋಯಿ ತೂಕ ಇತ್ತೆ. Full steam through the setbacks. You can't win them all, but I'm proud I tried. I'm glad we had a dialogue. It's good to shake the mind. Speeding up the pace, turning up the heat. I'm where I need to be for the first time. I'm taking risks, I'm casting off without a lifeline. Break away, forget your sober case. Stop dwelling on empty words. Stop stalling in the doorway. And cancel the cruise control. Switch it in the manual. Don't you wanna feel right again? Don't you wanna feel whole? Don't you wanna feel? Place ಎಂಚುಂಡು? ಪ್ಲೇಸ್ ಪಂಡ ಮಸ್ತ್ ಶೋಕು. Helmet ಇದ್ಯಾ? ಫಾಗ್ ಬಾತುಂಡು. ಪಂಡು. ಸುಜಿತ್ ಎಂಕಲ್ ನಿಕ್ಲೆನಾ? ಅಮ್ಮ ಕಾಲೇಜ್ ಇದ್ದ ಜವಾನೇರಿ. ಸುರುತಾಂ ಸುರುತಾಂ. ಇಂದು ಪೂರ ನಮ್ಮ ಕಾಲೇಜ್ ಜವಾನೇರಿ. ಇಂದೆನಿತೆ ರಡ್ನೇ ಸರ್ತಿ ಪನ್ಪುನ ಮಾರೆ. ಉಂಬೆ ಪಂಜಿ ಉಂಬೆ ಉಂಬ್ಯಾಗು ಪರ್ನಾಗ್ಲೇನು ತೂಂಡಾಪುಜಿ. ಆಯ್ ಆತೆಡ್ಡೆ ಆತೆಡ್ಡೆ ನರಮಣಿ ಉಂಬೆ ಆಂಡತ್ತ ಉಂಬೆ ಪ್ರಸಾದಿ ಪಣಿಯ ದಾಲೆ. ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬುಕ್ಕ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಲಿ. ಇದು ಬಿಸಿಲೆ. ನೀವು ಹೇಳಿದ್ರಿ ಇವತ್ತು ನಾವು ಇಡಲ್ಲ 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 ಇಡಲ್ಲ. ದೀಪಕ್ ದೀಪಕ್ ಏ. ಸುಜಿತ್ ಜೇನರ ಜೊತೆಗಿದ್ದೇವೆ. ಇವತ್ತು ನಾವು ಬಿಸಿಲೆಯ ವ್ಯೂ ಪಾಯಿಂಟ್ ಅಲ್ಲಿದ್ದೇವೆ. ಇವತ್ತು ನಾವುಗಳು ಬಂದಿರುವಂತಹ ಜಾಗ ಕಣ್ರಿ, ನೀವು ಬೆಚ್ಚಿಬಿದ್ದೀರಾ? ಹೌದು ಕಣ್ರಿ, ಇದು ಆಹಾ ಆಹಾ, ಎಂತಹ ಜಾಗ ಕಣ್ರಿ! ಅತ್ಯಂತ ಸುಂದರವಾಗಿರುವಂತಹ ಜಾಗ. ನೀವು ಅತ್ಯಂತ ಸೊಗಸಾಗಿರುವಂತಹ ಜಾಗ ಕಣ್ರಿ ಅದು, ಬಿಸ್ಲೆಯ ವ್ಯೂ ಪಾಯಿಂಟ್. ನೀವು ಖಂಡಿತವಾಗಿಯೂ ಜೀವಮಾನದಲ್ಲಿ ಒಮ್ಮೆ ಸಾರಿ ಬರಲೇಬೇಕು, ಬರಲೇಬೇಕು ಅನ್ರಿ. ಇಲ್ಲಿಗೆ ಬಂದು ಸವಿಯಲೇಬೇಕು, ಸವಿಯಲೇಬೇಕು. ನಿಮ್ಮ ಇಂಬ್ಯಾವ್ರಿ ಕೂಲು ಕುರ್ಚೆಲೆ, ಕೂಲು ಕುರ್ಚೆಲೆ ಕುರ್ಚೆಲೆ. ಸೊ ಈ ವಿಡಿಯೋ ನಮ್ಮ ಈಡೆಗೆ ಎಂಡ್ ಮಲ್ಪುಗ. Stay safe and keep support. Subscribe ಮಲ್ಪಂದಾಗಲು subscribe ಮಲ್ಪಲೆ. Thank you for watching.